ತೂಪಡ ಬರ್ಸ ಬರೊಂದುಂಡು ಆಂಡ ಒಂಜಿ ಇದಾದ ಸಮಸ್ಯೆ ಪಂಡ ಎಂಕ್ಲೆನ ಕೈತಲ್ಲ ಇಲ್ಲ ತುಲೆ ಮೆಹಂದಿ ಪ್ರೋಗ್ರಾಮ್ ರೆಡಿ ಆವೊಂದುಂಡು ಸೊ ಅಕ್ಲೆ ಮಸ್ತ್ ಟೆನ್ಷನ್ ಆಪುಣದ ಅದನ್ನ ಬರ್ಸ ಬರ್ತನ ಈತ ದಿನ ಬರ್ಸ ಬೈಸಿ ಇನಿಯೇ ಬರ್ಸ ಬರ್ತನ ಹಂಡದು ಮೆಹಂದಿದ ಇಲ್ಲ ಎಂಕ್ಲೆ ಇಲ್ಲ ಕೈತಲ್ಲ ಬೈಯಡು ಸೊ ಯಾನ್ಲ ಎನ್ನ ಬಾಲೆಲ್ಲ ಅಲ್ಲಿ ನಾನು ಶಾಲೆಗೆ ಸುದಾಡ್ಪದು ಲೆಕ್ಕ ಒಂದುಲ್ಲೆ ಬಾಬಾ ಪಾತಿರ್ಲೆ ಮೂತುಲೆ ಹಾಂ ಮೂತು ಓಡಾಕ್ಲೆ ನೀರು ಹಾಂ ನೀರು ಕೊಡ ಅಡ್ಡ ಪತ್ತದಾರ ಕೊಡ ಅಡ್ಡ ಪತ್ತದಾರ ಹಾಂ ಪಾತಿರ್ಲೆ ಇತ್ತ ಹಾಂ ಹಾಂ ಜೋರು ಪಾತಿರೋಡು ಹಾಕ್ಲಿಕ್ಕೆ ಏನು ಉಂಚಿ ಹಾಂ ಓ ಕನ್ನಡು ಅವು ಚಾಕ್ಲೇಟ್ ಕನ್ನಡೆ ಹಾಂ ಓಕೆ ಓಕೆ ಬಲೆ ಬಲೆ ಕನಕ ಮೂರು ಮಿತ್ತುತ್ತಲೆ ದೂರ ಬಿದ್ದಾಳೆ ನೀರು ಅಂದೆ ಏತನೇ ಕ್ಲಾಸ್ ಇರು ಅಂದೆ ಕೊಡ ಚೂರು ಪಿರ ಬತ್ತಲೆ ಎಸ್ ಮಸ್ತ್ ಪಿರ ಬತ್ತೊಡ್ಚಿ ಸಂಡೆ ಯಾವೊಂದು ಲೆಕ್ಕ ಬತ್ತೋಡೀರು ಅಂದ ಬಕ್ಕ ಇನ್ನು ಮದ್ರಂಗಿ ಪೋರಂಡೆ ಅವಳು ಎಂಚ ಡ್ಯಾನ್ಸ್ ಮಲ್ಪನು ಅಂಚ ಡ್ಯಾನ್ಸ್ ಮಲ್ಪನೆ ಏತ್ ಡ್ಯಾನ್ಸ್ ಮಲ್ಪರಂడి ಇರೇಗ ಮಸ್ತ್ ಡ್ಯಾನ್ಸ್ ಮಲ್ಪರಂಡಿ ಅವಳೆ ಕುಳ್ಳು ನೈನಿ ಅವಳೆ ಕುಳ್ಳು ನನ್ನಮ್ಮ ಬೇಗ ಬರಡು ಎಲ್ಲ ಶಾಲೆ ಪೋರಂಡು ಓಕೆ ಬಿಸ ಬಿಸ ಪೋಯಿ ನಮ್ಮ ಶಾಲೆಗೆ ಬರ್ಸ ಬರ್ಕೊಂಡತೆ ಓಕೆ ಅದೇ ಅದೇ ಲೇಟಾನ ಟೀಚರ್ ನೆರ್ಪೇರೆ ನೆರ್ಪೇರಾ ಅಂದೆ ಅಂದೆ ಓಕೆ ಸರ್ಪ್ರೈಸಲ್ಲಿ ಶೋಕೋಣ പോയി പോയി ಒಂದೆಂಕ್ಲೇನ ಶಿವಾಜಿ ಸರ್ಕಲ್ ಶಿವಾಜಿನ ಸ್ಟ್ಯಾಚು ಉಂಟು ಮಸ್ತ್ ಪೊರ್ಲುಂಡು ನಾನು ಕಲ್ಸ್ಪವೆ ಪ್ಲೇಗ್ ಮಾಡ್ತಾರೆ ಏರು ಇಂಚಿ ಜೋರು ಜೇರು ಆರು ಪಾಪತೆ ಆರು ಶಿವಾಜಿ ಮಾಮ ಮೀಸೆತ್ತುಂಡಾ ಜೋರಾ ಪಾಪಾರ್ ಪಾಪಾರ್ ಹಾಂ ತುಲೆ ಪಾಪಾರ್ ಇರೇ ನೆರ್ತಾರೆ ಹೊರಾಂಡಲ ಇಜ್ಜತೆ ಪೊಯ್ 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 ಬಲೆ ಪೊಯ್ ನಮ್ಮ ಪೊಯ್ ಮದ್ದಾಡು ತೋರ್ಚು ಪೊಯ್ ಡಾಕ್ಟರ್ ಸೂಜಿ ಕೊಡ್ತೀನಿ ಅಂದೆ ಸೂಜಿ ಕೊಡ್ತೇರಿ ಈಗ ಸೂಜಿ ಕೊಡ್ತೇರು ಅಂದ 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 ಅಂದೆ ಹೆಂಗ್ ಗೊತ್ತಿಜ್ಜಿ ಅಂದೆ ಒಂದು ಎಂಕ್ಲ ಚಾರುನ ಸ್ಕೂಲ್ ಪೋಪಿನ ರೋಡ್ ಒಂದು ಸ್ಕೂಲ್ ಪಂಡ ಅಂಗನವಾಡಿ ಮಸ್ತ್ ದೂರದಾಲ ಇಜ್ಜಿ ಒಂಜಿ 5 to 6 minute ವಾಕೇಬಲ್ ಡಿಸ್ಟೆನ್ಸ್ ಮಾತ್ರ ಚಾರು ಸೊ ಬರ್ಸ ಬುಟ್ಕೊಂಡು ಹೆಜ್ಜೆ ಗೊತ್ತಿಚ್ಚು ಕಾಂಡೆ ಕರೆಂಟ್ ಎಲ್ಲ ಇರ್ತಿಜ್ಜಿ ಪಕ್ಕ ಬರ್ತೀನಿ ಬರ್ಸ ಬುಂಡ ಮೆಹಂದಿಲ್ಲದಾಗಲೇ ಖುಷಿ ಮಸ್ತ್ ಮಸ್ತ್ ಗ್ರ್ಯಾಂಡ್ ಮತ್ತೊಂದಿಲ್ಲೇ ಮಸ್ತ್ ಲೈಟಿಂಗ್ಸ್ ಪೂರ ಮಲ್ದೇರು ಗ್ರ್ಯಾಂಡ್ ಒಂದು ಫಂಕ್ಷನ್ ಚಾರಣ ಸ್ಕೂಲ್ ಬರ್ತನದೇ ಅದೇ ನನ್ನ ಕುಜಲ್ ಕಟ್ಟಗಾನಿ ರೇನಾ ಕುಜಲ್ ಕಟ್ಟಗಾನೆ ಹಾಂ ಈಗ ಅಂಚೆನೆ ಬಿಡ್ತೀನಿ ಬಲೆ ಹಾಂ ಪೊಯ್ ನಾನು ಅಂಚೆನೆ ಬಿಡ್ಪುನೆ ಓ ವಾ ವಾ ಬೊಡ್ಚು ಟೀಚರ್ ನೆರ್ಪೇರು ಟೀಚರ್ ನೆರ್ಪೇರು ಹಾಂ ತುಕ್ಕೆ ಕೊಡೆ ಕೊಡೆ ಮಾಡ್ತಿಲ್ಲ ನಾನು ಹಾಂ ವಾ ವಾ ಹಾಂ ಪೊಯ್ ನಾನು ಸ್ಕೂಲ್ ಪೊಯ್ ಹಾಂ ವಾ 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 ಕೊಡೆ ಜಾಗ್ರತೆ ಪೊಯ್ ಹಾಂ
ಕೊಡದಿಲೆ ಹಾಂ ಓಕೆ ಹಾಂ ಓಕೆ ಹಾಂ ಬಾಯ್ ಇತ್ತೆ ಮಧ್ಯಾಹ್ನ 1 ಗಂಟೆ ಒಂದು ಬರ್ತಂಡ್ರೆ ಫುಲ್ ಬರ್ಸ ಪೂರ ಉಂಟುದುಂಡು ಅಂಚೆತ್ತು ಬಾಲೆಯನ್ನು ಲೆತಂಬರ್ಕಂದು ಅಂತಿದ್ದಾರೆ ಇಲ್ಲೇ ಮೇರೆ ಸುಂದರ ಪೂಜಾರಿ ಪಣದ್ದು ಒಂದು ಟೈಮ್ಡು ಮಲ್ಲ ಕುಕ್ ಬಾರಿ ಸೊಕ್ಕೋರು ಸುಕ್ಕ ಮಲ್ಪೇರು ಕೇರ ಮನೆ ತಜ್ಬಲೆ ಇತ್ತೆ ಯಾನ್ ಪಂಡ್ಯಾನು ಇರಗಿ ಆರ್ಡ್ರ್ ಬರ್ಪಿಲ್ಲ ಮಲ್ಪೊಡ ಅಂದು ಇನ್ನ ಪುದರ್ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ಪನೋಡ ಅಂದು ಬೊರ್ಚಿ ಪಂಡೇರು ಸೊ ಅದಕ್ಕೋಸ್ಕರ ಬೊರ್ಚಿ ಅನಿತ್ತೆ ಅಡುಗೆ ಪೂರ ಮಲ್ಪರ ಪೋಪುಜಿ ಎಂಕ್ ಬಂಗ ಹಾಕೊಂಡು ಪಂಡೇರು ಅದಕ್ಕೋಸ್ಕರಗ ಯಾನಿತ್ತೆ ಅರೇನು ಪ್ರಮೋಷನ್ ಮಾಡ್ತಂದು ಯಾರು ನಾ ಅಂಗನವಾಡಿಗೆ ಬತ್ತೇನು ಬಾಲೆಲ್ಲ ತುಂಪೋರೆ ಬಂದು ಸೊ ಎಕಡು ತೊಜಪ್ಪವರ ಏಜಿ ಅಂಗನವಾಡಿ ಇಂಚ ಉಂಡು ಪಣದು ಅಲ್ಲ ಇಂಚ ಉಂಡು ಅಂಗನವಾಡಿ ಸೊ ಬರೀ ಇಟ್ಟಲ ಐಟಮೆಲ್ಲ ಶಾಲೆ ಉಂಡು ಒಂಜಿಡ್ದು 5ನೇ ಕ್ಲಾಸ್ ಮುಟ್ಟ ಉಂಡು ಸೊ ತೋಜೊಂದಿಜ್ಜಿ ಒಂದು ಸ್ಕೂಲ್ ಓ ಪೆತ್ತ ಅವು ಏನ ಪೆತ್ತಾನೆ ಪಲ್ಲೆ ಅಂದೆ ಹಲೋ ಗಾಯ್ಸ್ ಪಲ್ಲೆ ಈ ಪಾತಿರ್ಲಿ ಪಾತಿರ್ ಜರಾ ಚಾರು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬರವಲ್ಲೆ ಅಂಚತ್ ಎಂಚ ಪನ್ಪಿನಿ ಅಂಚತ್ಯಾ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಓಕೆ ಸಪೋರ್ಟ್ ಮಾಡ್ಕೊಳ್ಳಿ ತಿಕ್ಕುವ ನೆಕ್ಸ್ಟ್ ವಿಡಿಯೋಡು ಹೌದಾ ಅದಂಚ ಬಾಯ್ ಬಲ್ಲೆ ವ್ಲಾಗ್ನು ಎಂಡ್ ಮಲ್ಪಗ ಅಂದಿಲ್ಲ ಅದೇ ಪಂಡ ನಾನು ಮೆಹಂದಿದ ವ್ಲಾಗ್ನು ನೆಕ್ ಅಟ್ಯಾಚ್ ಮಲ್ಪಗ ಅಂದಿತ್ತೆ ಬಟ್ ಲಾಂಗ್ ಆಪಣ ಒಂದು ಲಾಂಗ್ ಆಪುಜಿಂದ ಅವು ಅಟ್ಯಾಚ್ ಮಲ್ಪೇಜಿಂದ ಇಂಥ ವ್ಲಾಗ್ ನೀಡಿ ಎಂಡ್ ಮಾಡ್ಕೊಂಡಲ್ಲೇ ಮತ್ತೆಲ್ಲ ಏನೋ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚೆನಿ ಬೊಕ್ಕ ಇದು ಆಲ್ರೆಡಿ ಇದೊಂದು 200 ಸಬ್ಸ್ಕ್ರೈಬರ್ ಹುಲ್ಲೇರು ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಸಪೋರ್ಟ್ ಮಾಡ್ತೀವಿ ಬಾಯ್ ಸಿಕ್ಕ ನೆಕ್ಸ್ಟ್ ವಿಡಿಯೋ ಬಾಯ್